ಉಂಡು. ಸೀಟ್ ಐಕ್ ದೆತ್ತದ ಬೇತೆ ಪಾಡ್ನೊಂದು ಕೊಟ್ಯಾಗ ತಕಾಡ್ ಸೀಟ್ ಪಾಡ್ದಿತ್ತ. ಎಲ್ಲ ಎನ್ಮ 10 ವರ್ಷ ಆಂಡ್ ಇತ್ತನೇಟ ಬತ್ತ. ನಾನು ಐಕ್ ಸಿಮೆಂಟ್ ಸೀಟ್ ಪಾಡ್ನೊಂದು. ಅಂಚ ಬೇಲೆಗ್ ಜನ ಉಲ್ಲೆರ್, ಒಂಜಿ ರಡ್ಡ್ ಮೂಜಿ ರಡ್ಡ್ ಜನ ಉಲ್ಲೆರ್, ಒಂಜಾರೆ ಇಲ್ಲಾಲ್. ಅಂಚ ಮೂಜಿ ಜನ ಒಟ್ಟಿಗೆ ಬೇಲೆ ಆಲ್ತೊಂದುಲ್ಲೆರ್. ಕೊಟ್ಯ ಪೂರ ಮಗರ್ರೆ, ತೆಪ್ಪು ಪೂರ ಚಂಡಿ ಆದಿತ್ತುಂಡು. ತೆಪ್ಪುನು ಕೂಡ ಬೇತೆ ದಿಕ್ಕು ಕನತ್ ಪಾಡ್ದು ಬೇಲೆ ಮಲ್ತೊಂದುಲ್ಲ ಮರಿಯಲತ್ತ. ಅಂಚ ತೆಪ್ಪುನು ಮೂಲು ಪಾಡ್ದ ದಾದ ಅಂದ್ ತೆಪ್ಪುನು ಮೂಲು ಮುಲ್ಪ ಕನತದ ಬಾಣಿ. ಬೊಕ ಕೂಡ ನಾನು ಅವ್ಲೆ ಕೊನೊದು ಬಾಣ್ಣು. ಮರಿಯಲಗ್ ತೆಪ್ಪು ಸ್ಟಾಕ್ ಮಲ್ತ್ ದೀಪುನಿ ಎಂಕುಲು. ನನ್ಲ ಉಂಡು ತೆಪ್ಪು ಅಲ್ಪ, ಮತ್ತು ಬಲಿಕುರು ಉಂಡು. ಅಂಚಾದ್ ಉಂದು ಮಧ್ಯಾಹ್ನನಾಗ ಆದ ಆವೊಡೊಂದು ಮಧ್ಯಾಹ್ನ ಕೇಪಲ ಬರ್ಸ ಬರ್ಪುಂಡು. ಅಂಚ ರೂಬಿ ಬಲೆ, ರೂಬಿ ರೂಬಿ. ಮಧ್ಯಾಹ್ನ ಬರ್ಸ ಶುರು ಆಪುಂಡು. ಅಂಚ ಬೇಗ ಬೇಗ ಆವಡ್ ಉಂದು ಪಕ್ಕ ಪಕ್ಕ. ಮಡ್ಡಿದ ಗಂಜಿ ತೂಲೆ, ಮಡ್ಡಿದ ಗಂಜಿ ಬೆಯ್ಯೊಂದುಂಡು ಅನ್ನ ಉಂಡು ಪೂರ ಮುಗಿದುಂಡು. ಬಿರಿಯಾನಿ ಬಿರಿಯಾನಿ ಮಲ್ತಿತ್ತೆ, ಆನೆ ಮಲ್ದೆ, ಸೋಕಾದಿತ್ತು ಮಸ್ತ್. ವೀಡಿಯೋ ಮಲ್ಪರೆ ನೆಂಪು ನೆಂಪತ್ತು, ಕರೆಂಟ್ಲ ಇಜ್ಜಾಂಡ್. ನೆಂಪಾಂಡ್ ವೀಡಿಯೋ ಮಲ್ಪಂದು, ಕರೆಂಟ್ ಇಜ್ಜಾಂಡ್. ತೊಂದುಲ್ಲ ಬೇಲೆದಕ್ಲೆಗ್. ಚಪಾತಿ ಮಲ್ತೊಂದುಲ್ಲೆ ತೂಲೆ. ಆದಿತ್ತೆ. ತುಂಬುಡ್ ನೀರು ಕೊರಡಿಗೆ ಬರ್. ನೆನ್ನು ಕೊಂಡು ಐನೊಂಚೂರು ಸರಪಳಿ. ಇಂದೇನಿಲ್ಲ. ಅವೇ ನೀರಪ್ಪ, ಆ ಎಡ್ಡೆ ನೀರು ಟಾಂಕಿದ ತುಲೆ ತೆಲು ಪಾಂಡ. ಚಪಾತಿ ಇಂಚ ಉಬ್ಬು ಉಂಟು ಅಲ್ಲಿ, ಉಬ್ಬು ಉಂಟು ಅಲ್ಲಿ, ಉಬ್ಬುದು ಬರ್ಪುಂಡು ಅಲ್ಲೇ ಅಲ್ಲೇ ಉಬ್ಬು ಉಂಟು. ತೆಲುಪಾವು ಲಾಟಿನ ಮಸ್ತ್. ತುಲೆ ಇಂಚ ಉಬ್ಬೋಡು ಚಪಾತಿ ಏಪಾಲ. ಇಲ್ಲಿ ಮುಟ್ಟರೆ ಅಲ್ಲಿ ಐತಾತಿಗೆ ಉಬ್ಬು ಉಂಟು ತುಲೆ. ಮಸ್ತ್ ತೆಲು ಇತ್ತನ್ನ ಮಾತ್ರ ಉಬ್ಬು ನಾವು ಲಾಟಿನ ತೆಲುಪಾವೊಡು. ಅಂಚನೆ ಇಂಚ ಉಬ್ಬುದು ಬರ್ಪುಂಡು ಚಪಾತಿ ಸೋಕಾಪುಂಡು ತಲೆ. ಅಲ್ಲಿ ಬಟಾಟೆ ಬೊಕ್ಕ ಬತ್ತಂದಿತ್ತು ಬಟಾಣಿ ಪೂರ ಕಚ್ಪು ಒಟ್ಟು ಕಚ್ ಮಲ್ತೊಂದುಲ್ಲೆ. ಐಕ್ ತೂಲೆ ಪೊಡಿ ಎಟ್ಟಿ ಪೊತ್ತುದು ಪಾಡುನು. ಪೊಡಿ ಎಟ್ಟಿ ಪೊತ್ತುದು ಪಾಡೋಡು, ಬಾರಿ ಸೊಕ್ಕ ಆಪುಂಡು. ಕೆಲಸದಕ್ಲೆಗ್ ಒಂಜಿ ಕಚ್ಪುಲ ಆವಡೊಂದು ಬಟಾಟೆ ಮಲ್ತೊಂದುಲ್ಲೆ. ಚಪಾತಿಗ್ ಕೋರಿ ತಿತ್ತುಂಡು, ಅವು ಪಾಡ್ದು ಕೊರಿಯೆ. ಅಂಚ ಅಂಚ ಒಂಜಿ ಕಚ್ಪುಲ ಆವಡ್ ತೊಟ್ಟಿಗೆ ಕಾಯಿಂಡು ತೂಲೆ ಸೋಕಾಯಿಂಡು. ಈ ಸೋಕಾಯೋಡು ಪೊತ್ತುದು ಕಜಿಪುದ I ಕಜಿಪು ಪಾಡೋಡು, ಸೋಕಾಪುಂಡು ಮಸ್ತ್. ಅಂತಲೆ ಕೊಜಪು ತಾಗಾಯಿನಿ ಮೋನೆಗ್. ಮೋನೆ ಕೊಜಪು ತಾಗಂಡ ನಮ್ಮ ಮೋನೆಡ್ ನೆರಿ ನೆರಿ ಇಪ್ಪುಂಡು. ಅತೆ ಒಂತೆ ಒಂತೆ ಪ್ರಾಯ ನೆರಿ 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 ಆಪುಂಡು. ಇಂಚ ನೆರಿ ನೆರಿ ಆಪುಂಡು. ಅವು ಆಪುಜಿಗೆ ಕೊಜಪು ಮೋನೆಗೆ ಏಪಗ್ಲ ತಾಗಾವೊಂದು ಇಪ್ಪೊಡು. ಇಡೀ ಕೊಜಪು ತಾಗಾಯ ಅಂಚ. ಬೊಕ್ಕ ಸೈನಿಂಗ್ ಸೈನಿಂಗ್ ಇಪ್ಪುಂಡು ಮೋನೆ ಕೊಜಪು ತಾಗಂಡ. ಎಂಡ ಕೇನ್ಬೆರ್, ಕಮೆಂಟ್ ಇಡ್ಲ ಕೇಂದಿತ್ತೆರ್, ಇರ್ನ ಮೋನೆ ನೈಸ್ ನೈಸ್ ಉಂಡು ಅವು ದಾನೆ ಪಂದ್. ಅವು ಯಾನ್ ಎಂಚಿನ ಇರ್ ಮೋನೆಗ್ ದಾದ ಪಾಡೊಂದುಲ್ಲರ್ ದಾಲ ಪಾಡೊಂದು ಇಜ್ಜಿ ಯಾನ್. ಯಾನ್ ಓಡ್ಲ ಪೋನಾಗ ಒಂಚೂರು fair and lovely, fair and lovely ಪಾಡುವೆ ಆತೆ. ಬೊಕ ಪೌಡರ್ ಪಾಡುವೆ, ಬೊಕ ದಾಲ ಪಾಡೊಂದು ಇಜ್ಜಿ. ಎನ್ನ ಮಸ್ತ್ ಜನ ಕೇಂದೇರ್, ಒಂಜಿ ವೀಡಿಯೋಡು ಕೇಂದಿತ್ತೆರ್, ದಾಯೆ ದಾದ ಮೋನೆ ಪಾಡುವರಂದು. ಕೊಜಪು ಒಂಜಿ ಏಪೊಗುಲೊರ ಕೊಜಪು ಹೆಚ್ಚ ಪರ್ಪುನ ಅಭ್ಯಾಸ ಎಂಕ್. ಇತ್ತೆ ಕಂಜಿ ಪೆತ್ತ ಪಾಡ್ದಂದು ಅತ್ತ ಅತ್ತಂದ ಕೊಜಪು ಎಂಕುಲು ಕನಪವ. ಅಂಚ ಕೊಜಪು ಒಂಚೂರು ತಾಗಾವೆ ಆತೆ. ಅವು ಬುಂಡ ಬೇತೆ ದಾಲ ತಾಗಾವು ಜಿತ್ತ ತಾಗಾದೆ. ತೂಲೆ ಕೊಜಪು ತಾಗದೆ ನೆಟೆ ಪೂರ. ಕೊಜಪು ಮಾತ್ರ ತಾಗವನಿ ಯಾನ್. ಮೋನೆ ಸೈನಿಂಗ್ ಬರ್ಪುಂಡು ಅಂಚ. ಎನ್ನ ಕಜಿಪಾವೊಂದು ಬತ್ತುಂಡು ತೋಲೆ. ಬಟಾಣಿ, ಲತ್ತಂದೆ ಬಿತ್ತು ಪೂರ ಮಿಕ್ಸ್ ಮಿಕ್ಸ್ ಮಲ್ತದೆ. ಕೊದ್ದಿಂಡು ಒಂದು ಎಟ್ಟಿದ ಪೊಡಿ ಒಂದು ಮಿಕ್ಸ್ ಮಲ್ತಿದ್ದೀನಿ. ಆಂಡ ಮಿಕ್ಸ್ ಆತ್ ಎಟ್ಟಿದ ಪೊಡಿ ಇಂದು ಯಾನೊಂದು ಮಲ್ತದ್ದು. ಐನ್ ಪೊತ್ತುದಿತ್ತೆ, ಐನ್ ಪಾಡ್ಯ. ಬಾರಿ ಶೋಕ್ ಆಪುಂಡು ಕಜಿಪು, ಟೇಸ್ಟಿ ಆಪುಂಡು ಮಸ್ತ್. ಪೊತ್ತುಂಡು ಇಂಚ ಸೂ ಪೊತ್ತು ಕಚ್ ಮಲ್ಪುನಾಗ ಇಂಚ ಸೂ ಪೊತ್ತುಂಡ ಸೋಕು ಕೊದ್ದಿ ಉಂಡವು ಮಸ್ತ್. ಗ್ಯಾಸ್ ಎಂಕಲ್ನ ಸ್ಲೋ ಅಂಚಾದ್ ಎಂಕುಲು ಬಿಸಲೆಡ್ ದಿಕ್ಕೆಲ್ದೆ ಕಚ್ ಮಲ್ಪುನು. ಕೊದ್ದಿ ನನ ಜಾಕ ಗ್ಯಾಸ್ ಜಾದಿಯೆ. ಭಾರಿ ಸೋಕಾತುಂಡು ಕಜಿಪು, ಮಸ್ತ್ ಸೋಕಾದನೆ. ಎಂಕ್ ಬಟಾಟೆ ಪಂಡ ಭಾರಿ ಇಷ್ಟ. ತೋಲೆ ಬಟಾಟೆ, ಲತ್ತಂದ ಬಿತ್ತು ಬೊಕ್ಕ ಬಟಾಣಿ. ಬಟಾಣಿ ಒಂತೆ ಇತ್ತು, ಐನ್ಲ ಪಾಡಿಯೆ. ಪಲಾವ್ಗ್ ಒಂದು ಬಟಾಣಿ ನೀರು ಪಾಡ್ದಿತ್ತೆ, ಒಂತೆ ಒರಿದಿತ್ತುಂಡು, ಐನ್ಲ ಪಾಡಿಯೆ. ಬೊಕ್ಕ ಎಟ್ಟಿದ ಪೊಡಿ. ಮಸ್ತ್ ಟೇಸ್ಟಿ ಆತುಂಡು ಕಜಿಪು. ದುಂಬುದ ಪೂರ ಕಜಿಪು ನಮನ. ಇತ್ತೆ ಪೂರ ಜೋಕುಲು ತಿನ್ಪುಜೆರ್ ಇಂಚನೆ ಬಿತ್ತು ಬಿತ್ತುಂದು. ದುಂಬು ಪೂರ ಉಂದುವೆ ಏರ್ಲ ಬಿನ್ನೆರ್ ಬತ್ತುಂಡ ಬಟಾಟೆ ಕೆತ್ತಿ ಬೊಕ್ಕ ಪೂರ ಬಿನ್ನೆರ್ ಪೂರ ಬತ್ತೆಟ ಬಟಾಟೆ ಕೆತ್ತಿ ಇಜ್ಜಿಂದಾಂಡ ಬಟಾಣಿಲ ಬಟಾಟೆ ಅಲ್ಲ ನಮ ಕಚ್ ಮಲ್ಪೆದು ದುಂಬು ಎಲ್ಲಿ ಇಪ್ಪುನಗ ನಮ. ಇತ್ತೆ ಏರ್ಲ ಬಿನ್ನೆರ್ ಬತ್ತೆಡ ಬಿರಿಯಾನಿ, ಕಬಾಬು, ಕೋರಿ ಸುಕ್ಕ ಉಂದು ಪೂರ ಅಂಚ. ದುಂಬೇರ್ಲ ಬಿನ್ನೆರ್ ಬತ್ತೆರ್ಂದಾಂಡ ನಮಕ್ ಬಾರಿ ಖುಷಿ, ದಾಯೆ ಪಂಡ ಬಟಾಟೆಲ ಕೆತ್ತಿಲ ಕಚ್ ಮಲ್ಪುವತ್ತ. ಅಂಚ ದುಂಬುದ ಕಜಿಪು ಬಿನ್ನೆರೆಗ್. ಅಂದ ಅಂದು ಅಲ್ಲ ಮಿತ್ತು ಮಾಡತ್ತೊಂದುಲ್ಲ ಅವು ಕಂಜಿ ಓಡಿ ರಾಧೆ ಬೇನಾಪುನ ಕಾರ್. ಅಮ್ಮ ಉಲ್ಲ ಉಂತಲೆ ಮರ್ಪೋಲ್ಲ ಅವೇ ಮೊಕ್ಕಲು ನಾಪುಂಡು. ಸೀಟ್ ಪಾರ್ದ ಅಂಡ್ ನಮ್ಮನೆ ಮಾಡ್ದ ಸೀಟ್ ಪೂರ ಅಂಡ್ ಪಾಡ್ದು ಅಂಚ ಒಂಜಿ ಮುಜಾರೆ ಅಂಡ್ ಪಾಡ್ನಾಗ ಮಿನಿಸ ಅಂಡ್ ಅಂಚ. ಉಂಡು ಬಲ್ಲೆ ಬಲ್ಲೆ ಪಲಕಾಯಿ ತಿನ್ಕ ಮಾರ್ಸೋಗದ ಗುಜ್ಜೆ ಮಂಜಲ್ ಮಂಜಲ್ ಪಚ್ಚಿರುಂಡು ಅಂಚೆನೆ ಚೀಪೆ ಉಂಡು ಮಸ್ತ್. ಸೋಕುಂಡು ಗುಜ್ಜೆ. ತುಳುವೇತು ಗುಜ್ಜೆ ಉಂಡು ಪಚ್ಚಿರ ಚತ್ತು ದೀತನಿ ಯಾನ್ ಮಸ್ತ್ ಉಂಡು ಒಂಜಿ ಟೋಪು ಉಂಡು. ಉಂದು ಒಯ್ಕೆ ಎಡ್ಡೆ ಗೊತ್ತುಂಡೆ ಉಂದು ಭಾರಿ ಎಡ್ಡೆ ಸುಗಾರಿಗೆ ಮಸ್ತ್ ಸುಗಾರಿಗೆ ಎಡ್ಡೆ. ಉಂದು ಪೆಲಕಾಯಿ ಸುಗಾರಿಗೆ ಎಡ್ಡೆಗೆ ಸುಗಾರ್ ಇತ್ತಿನಕಲ್ಲ ಉಂದು ತಿನ್ನೊಲಿ ದಾಯೆ ಪಂಡ ಆತ್ ಎಡ್ಡೆಗೆ ಸುಗಾರ್ ಇತ್ತಿನಕ್ಲೆಗ್ ದಾಲ ಪ್ರಾಬ್ಲಮ್ ಇಜ್ಜಿ ತಿಂದಂಡ. ಅಂಚ ಏತ್ ಮಸ್ತ್ ಸುಗಾರ್ ಇತ್ತಿನಕ್ಲೆಗೆಲ ಪೆಲಕಾಯಿ ಅಂತೂ ತಿನ್ನೊಲಿ ದಾಯೆ ಪಂಡ ಉಂದು ಪ್ರಕೃತಿದ ಮಿತ್ತುಡ್ ಆಪುನ ಒಂಜಿ ನೆಕ್ಕ್ ಪಂಡ ಗಾಲಿಗ್ ಗುಜ್ಜೆ ಆಪುನಿಗೆ ದಾಯೆ ಪಂಡ ಕುಕ್ಕು ಪೆಲಕಾಯಿ ಸುಗರ್ ವಾಸಿಕ್ದಕ್ಲೆಲ ತಿನ್ನೊಲಿ ಇಂದ್ ಲೆಕ್ಕ. ಅಂಚ ಕುಕ್ಕುಲ ತಿನ್ನೊಲಿ ತೊಂದರೆ ಇಜ್ಜಿ ತಿಂದಂಡ. ಅಂಚ ಯಾನ್ ಮಸ್ತ್ ಲಾಂಗ್ ಆಂಡ್ ಈ ವಿಡಿಯೋ ದಾಯೆ ಪಂಡ ಎಂಕಲ್ನ ಕೊಟ್ಯ ಮಗರ್ದುಂಡು ಐತ ಬೊಕ್ಕ ಕಜಿಪ್ ಮಲ್ಪುನ ಗುಜ್ಜೆದ ಪೂರ ತೂಲೆ. ಪೂರಲ ವೀಡಿಯೋ ಮಲ್ತೆ ಮಿಕ್ಸ್ ಉಂಡು ಅಡಿಗೆದ ಉಂಡು ಹೊಟ್ಟೆ ಮಗರ್ದನ್ನ ಐಕ್ ಸೀಟ್ ಪೂರ ಪಾಡ್ದ ಆಂಡ್ ಅಂಚ ಮಾತಲ್ಲ ವೀಡಿಯೋ ಉಂಡು ನೆಟ್. ಪ್ಲೀಸ್ ಮಸ್ತ್ ಜನ ಎಂಕ್ ಸಪೋರ್ಟ್ ಮಲ್ಪುಲೆ. ನಿಕಲ್ನ ಸಪೋರ್ಟ್ ಮುಖ್ಯ ಎಂಕ್ ಫ್ರೆಂಡ್ಸ್. ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಇಂಚೆನೆ ದಾಯೆ ಪಂಡ ಯಾನ್ ಒಂಜಿ ವೀಡಿಯೋ ಪಾಡ್ನೆ ತೂಲೆ ಎಂಕ್ ಒಂಜಿ ಒಂಜಿ ವೀಡಿಯೋ ಪಾಡ್ನ ನಮ ಒಂಜಿ ರೀಚ್ ಆಂಡ ಎಡ್ಡೆ ಆಪುಂಡು ಇಜ್ಜಿಂದಂಡ ಬೇಜಾರು ಆಪುಂಡು ವೀಡಿಯೋ ಪಾಡ್ದಾದ ಪ್ರಯೋಜನ ಅಂದ್ ಆಪುಂಡು. ಇನ್ನು ಪ್ರಸಾದಲ ಪಾಡ್ದಿಜ್ಜಿ ಬೇಲೆ ಕೆಲಸದಕುಲು ಇತ್ತೆರ್ ಅಂಚ ಚೂರ್ಲ ಪುರ್ಸೊತ್ತು ಇಜ್ಜಿ. ಎನ್ನ ಮಗಲ್ ಬೊಂಬೈ ಪೋತೋಲು. ಅಂಚ ಮಾತ ಬೇಲೆ ಒರ್ತಿರ್ದೆ ಕೆಲಸ ಅಡಿಗೆದ ಕುಂಟಾರ್ದುನ ನೆಲ ಒಚ್ಚುನ ಬಾಜನ್ ದೆಕ್ಕುನ ಪೂರ ಒರ್ತಿರ್ದೆ ಆವೊಡು. ಇಜ್ಜಿಂದಾಂಡ ಎನ್ನ ಮಗಲ್ ಇತ್ತೋಲ್ಡ ಒಂಜಿ ಕುಂಟಾರ್ದದು ಬಾಜನ್ ದೆಕ್ಕ್ದು ನೆಲ ಒಚ್ಚಿದ್ ಪೂರ ಬುಡ್ಪೋಲು. ಬಾಕಿದ ಕೆಲಸ ಅಡಿಗೆದ ತಿಂಡಿ ಪೂರ ಮಲ್ಪುವೆ. ಇನಿ ಮಾತಲ ಒರ್ತಿರ್ದೆ ಆವೊಡು ಕುಡ ಕೈ ಕಂಜಿಲ್ನ ಕುಡ ಬೊರಿಪುನ. ಅವುಲ ಪೂರ ಆವೊಡು. ಚೂರ್ಲ ಪುರ್ಸೊತ್ತಿಜ್ಜಿ. ನನ ಬೊರಿದು ಪೂರ ಆಯಿನ ಬೊಕ್ಕ ದಾಲಜ್ಜಿ ಬೇಲೆ ಬೊಕ್ಕ ಟಿವಿ ತೂವೊಂದು ಕುಲ್ಲುನ. ನವನ ಸುಮಾರು ಸೀರಿಯಲ್ ಉಂಡು. ನನ್ನ ನನ್ನ ಜೊತೆ ನಿನ್ನ ಕತೆ, ಆಸೆ, ಪುಟ್ಟಕ್ಕನ ಮಕ್ಕಳು, ಬೊಕ್ಕ ಮಸ್ತ್ ಒಂಜಿ ನಲೈನ್ ಸೀರಿಯಲ್ ತೂಪೆ ಐಡ್ದ್ ಬೊಕ್ಕ. ಅಂಚ ಆಸೆ ಮಸ್ತ್ ಸೋಕುಂಡು, ಖುಷಿ ಆಪುಂಡು ತೂವರೆ. ಮಾಮಿನ ಒಂಚೂರು ಕಿರಿಕಿರಿಂದು ಬುಂಡ. ಮಾಮಿ ಅಲೆಗ್ ಅಲ್ಲ ಮರ್ಮಲೆಗ್ ನೆರ್ಪೊಲತ, ಅಪ ಬೇಜಾರಾಪುಂಡು. ಛೆ, ಅಂಚೆಲ್ಲ ನೆರ್ಪುನ ಅಂದ್ ಆಪುಂಡು. ಆಕ್ಟೇ ಯಾನ್ಲ ಮಸ್ತ್ ನೆಟ್ ಸೀರಿಯಲ್ಡ್ ಆ್ಯಕ್ಟ್ ಮಲ್ತಿಜ್ಜಿ. ಪಿಕ್ಚರ್ಡ್ಲ ಬೊಕ್ಕ ಟೆಲಿಫಿಲಿಮ್ಡು ಪೂರ ಆ್ಯಕ್ಟ್ ಮಲ್ತದೆ. ಆಂಡಲ್ಲ ಏತ್ ಆ್ಯಕ್ಟ್ ಮಲ್ತುಂಡಲ ಅಕ್ಲೆನ್ ತೂನ ಬೇಜಾರಾಪುಂಡ. ಒಂಜೆಕ್ ರಡ್ಡೆಕ್ ಮೀನಾಗ ನೆರ್ ಮೀನಾಗ ಮೀನಾಕ್ಷಿ ಅಲ್ಲೆಗ್ ನೆರ್ನಾಗ ಮಸ್ತ್ ಬೇಜಾರಾಪುಂಡು. ಮೀನಾ ಮೀನಾ ನೆರ್ಪೊರ್ದು ಲಂಚ. ಓಕೆ ಫ್ರೆಂಡ್ಸ್, ಮಸ್ತ್ ಸಪೋರ್ಟ್ ಮಲ್ಪುಲೆ. ಫಸ್ಟ್ ಟೈಮ್ ಏರ್ ಪೂರ ಯೂಟ್ಯೂಬ್ ಚಾನಲ್ ಎನ್ನ ತೂವೊಂದುಲ್ಲಾರ ಅಕ್ಲು ಒಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಬೊಕ್ಕ ಕಮೆಂಟ್ ಮಲ್ಪುಲೆ, ಬೊಕ್ಕ ಲೈಕ್ ಕೊರ್ಲೆ. ಫಸ್ಟ್ ಒಂಜಿ ಲೈಕ್ ಕೊರ್ದು ಈ ಎನ್ನ ವೀಡಿಯೋ ತೂಲೆ. ಬೊಕ್ಕ ದಾಲಜ್ಜಿ ಕೆವಿತ್ತ ಪೂರ ದಾಲ ಪಾರ್ದಿಜ್ಜಿ. ಒಟ್ಟಾರೆ ಉಲ್ಲೆ ಇಪ್ಪಾಡಿ ಲಲಿಪ್ನಾಗ ಇಂಚೇನೆ ಪೋನ ಮಾತ್ರ ಸ್ಟೈಲ್ ಮಲ್ಪುನ ಅಂಚ. ಓಕೆ, ನಿಕ್ಲೆಗ್ ನಾನೊಂಜಿ ವೀಡಿಯೋದೊಟ್ಟಿಗೆ ತಿಕ್ಕುವೆ. ಬಾಯ್. ಅಂಚೆನೆ ನಮ್ಮನ್ನ ನಮ್ಮನ್ನ ಮಾತೆರೆಂದ ಆ ಪೊಲಾಲ್ದಮ್ಮ ಕಟ್ಟಿಲ್ದಮ್ಮ ಕಾಪಾಡಾಡು. ನಮ್ಮನ್ ನಮ್ಮೊಂದು ಬತ್ತಿನ ದೈವ ದೇವೆಯರು ಕೂಡ ನಮ್ಮನ್ನು ಕಾಪಾಡಾಡು ಅಂದ್ ಕೇನೊಂದುಲ್ಲೆ. ಬಾಯ್ ಫ್ರೆಂಡ್ಸ್.